ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 24/24 ಪ್ರಾತಃ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕುಲೆ ಆತ್ಮಾಭಿಮಾನಿಯಾಪನ ಅಭ್ಯಾಸ ಮಲ್ಪಲೆ ಅಪಗ ವಿಕಾರಿ ವಿಚಾರಗಳು ಸಮಾಪ್ತಿಯಾದ ಪೋಪುಂಡು. ಬಾಬನ ನೆನಪುಕೊಂಡು ಆತ್ಮ ಸತೋಪ್ರಧಾನ ಅದು ಬಿಡ್ಕೊಂಡು. ಪ್ರಶ್ನೆ: ಮನುಷ್ಯರಿಗೆ ಪ್ರಪಂಚದ ಆ ಮಾರ್ಗ ಸಂಪೂರ್ಣವಾದ ತೆರೆದಿಜಿ. ಉತ್ತರ: ಮನುಷ್ಯರಿಗೆ ಬಾಬನ ಮಿಲನ ಮಲ್ಪುನ ಅಂಚೆನ ಜೀವನ್ಮುಕ್ತಿನ ಪ್ರಾಪ್ತಿ ಮಲ್ಪುನಂಚಿನ ಮಾರ್ಗದ ಬಗ್ಗೆ ಏರಿಗ್ಲ ತೆರೆದಿಜಿ. ಕೇವಲ ಶಾಂತಿ ಪಂದು ಪಣದುಪ್ಪೆರು ಸಮ್ಮೇಳನನು ಮಲ್ತೊಂದುಪ್ಪೆರು ಅಂಡ ವಿಶ್ವಡು ಶಾಂತಿ ಏಪ ಇತ್ತುಂಡು ಬೊಕ್ಕ ಎಂಚ ಸ್ಥಾಪನೆ ಆತನು ಪಂದು ಗೊತ್ತಿಜ್ಜಿ. ನಿಕುಲು ಇಂದೇನು ಕೇನೋಳಿ ನಿಕುಲು ವಿಶ್ವಡು ಶಾಂತಿನ ತೂವೊಂದುಲ್ಲರ. ಶಾಂತಿ ಎಂಚ ಸ್ಥಾಪನೆ ಆಪುಂಡು. ವಿಶ್ವಡು ಶಾಂತಿ ಅಂತೂ ಬಾಬನ ಮೂಲಕನೇ ಸ್ಥಾಪನೆ ಆಪುಂಡು. ನಿಕುಲು ಬತ್ತದು ತೆರಿಯೋನ್ಲೆ. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಕುಳಿದು ಆತ್ಮಿಕ ಜೋಕುಲಿಗೆ ತೆರಿಪದು ಕೊರೊಂದುಲ್ಲೆರು. ಸುರುಸುರುಕು ಎಂಕುಲು ಮಾತೆರ್ಲ ಆತ್ಮ ಅದುಲ್ಲ. ಎಂಕುಲ ಆತ್ಮ ಸಹೋದರನ್ ತೂವೊಂದುಲ್ಲ ಪನ್ಪುನ ದೃಷ್ಟಿನ ಪಕ್ಕ ಮಲ್ತೊನ್ಲೆ. ಎಂಚ ಯಾನು ಜೋಕುಲೇನು ತೂವೊಂದುಲ್ಲೆ ಪಂಡು ಬಾಬಾ ಪನ್ಪೆರು. ಆತ್ಮನೇ ಶರೀರದ ಕರ್ಮೇಂದ್ರಿಯದ ಮೂಲಕ ಕೇನುಂಡು ಪಾತೆರುಂಡು. ಆತ್ಮದ ಸಿಂಹಾಸನ ಬ್ರುಕುಟಿಯಾದುಂಡು ಆಯ್ನೆರ್ದವರ ಬಾಬಾ ಆತ್ಮನು ತೂಪೇರು. ಈ ಸಹೋದರ ಆತ್ಮಲ ಸಹ ಎನ್ನ ಸಹೋದರನೇ ತೂಪೇರು. ಅಂಚೆನೆ ನಿಕುಲ್ಲ ಸಹ ಸಹೋದರ ರೂಪೊಡು ತೂವೋಡು. ಸುರುಕು ಈ ದೃಷ್ಟಿ ಪರಿಪಕ್ವ ಆದು ಪೋಡು. ಐದು ಬೊಕ್ಕ ಹಾಳು ವಿಚಾರಗಳು ಸಮಾಪ್ತಿಯಾದು ಬಿಡ್ಪುಂಡು. ಇಂದ್ರಿಯ ಅಭ್ಯಾಸ ಅದು ಬಿಡ್ಪುಂಡು. ಆತ್ಮನೇ ಕೇನುಂಡು, ಆತ್ಮನೇ ನಟನೆ ಮಲ್ಪುಂಡು. ಈ ದೃಷ್ಟಿ ಪಕ್ಕ ಆನಗ ಬೊಕ್ಕ ಮಾತ ವಿಚಾರಗಳು ಸಮಾಪ್ತಿಯಾಪುಂಡು. ಇನ್ನು ನಂಬರ್ 1 ಸಬ್ಜೆಕ್ಟ್ ಆದುಂಡು. ಇಂದೆಟ್ಟು ದೈವಿ ಗುಣಕುಲ್ಲ ಸಹ ತನ್ನಾತಿಗೆ ಧಾರಣೆ ಆವೊಂದುಪುಂಡು. ದೇಹದ ಅಭಿಮಾನುಡು ಬರಪುನೆರ್ದವರ ಕರ್ಮೇಂದ್ರಿಯಗಳು ಚಂಚಲ ಆಪುಂಡು. ದೇಹಿ ಅಭಿಮಾನಿ ಆಪುನ ಮಸ್ತ್ ಅಭ್ಯಾಸ ಮಲ್ಪುನಗ ನಿಕಲೆಡ ಶಕ್ತಿ ಬರಪುಂಡು. ಸರ್ವಶಕ್ತಿವಂತ ಬಾಬಾ ಶಕ್ತಿ ಇರದೆ ಆತ್ಮ ಸತೋಪ್ರಧಾನ ಆದುಪ್ಪುಂಡು. ಬಾಬಂತೂ ಸತೋಪ್ರಧಾನ ಆದೇ ಒಲ್ಲೆರು. ಆಯ್ನೆರ್ದವರ ಸುರುಸುರುಕು ಈ ದೃಷ್ಟಿ ಪರಿಪಕ್ವ ಆವಡು. ಅಪಗ ಅಂಕುಲು ಆತ್ಮಾಭಿಮಾನಿ ಆದುಲ್ಲ ಪಂದು ತೆರಿನೊಲಿ. ಆತ್ಮಾಭಿಮಾನಿ ದೇಹಾಭಿಮಾನಿಯಡ ರಾತ್ರಿ ಪಗೇಳದ ಅಂತರ ಒಪ್ಪುಂಡು. ಎಂಕುಲು ಆತ್ಮಲು ಇತ್ತ ಪಿರ ತಿರುಗದ ಇಲ್ಲಗ ಪೋಡಾಪುಂಡು. ಆತ್ಮಾಭಿಮಾನಿ ಆಪುನೆರ್ದವರನೇ ಎಂಕುಲು ಪವಿತ್ರ ಸತೋಪ್ರಧಾನ ಆಪ. ಈ ಅಭ್ಯಾಸ ಮಲ್ಪುನೆರ್ದವರ ವಿಕಾರಿ ವಿಚಾರಗಳು ಸಮಾಪ್ತಿಯಾಪುಂಡು. ಧರಣಿದ ನಕ್ಷತ್ರಗಳು ಪಂಡ ಭೂಮಿದ ನಕ್ಷತ್ರಗಳು ಪಂದು ಮನುಷ್ಯರು ಪನ್ಪೇರು. ಅವಶ್ಯವಾದ ಎಂಕುಲ ಆತ್ಮಲು ನಕ್ಷತ್ರ ಆದುಲ್ಲ. ಕರ್ಮ ಮಲ್ಪೆರೆಗಾದ ಈ ಶರೀರ ತಿಗದುಂಡು. ಇತ್ತೆ ಎಂಕುಲು ತಮೋ ಪ್ರಧಾನ ಆದುಲ್ಲ ಕೂಡ ಎಂಕುಲೆ ಸತೋ ಪ್ರಧಾನ ಆದು ಪೋಡಾಪುಂಡು. ಬಾಬಾ ಸಹ ಪುರುಷೋತ್ತಮ ಸಂಗಮೆ ಗೊಟ್ಟೇ ಬರೋಡಾಪುಂಡು. ಅಂಡ ಕ್ರೈಸ್ತನ ಶರೀರಡು ಬರ್ಪೆರೆ ಪಂಡು ಸಹ ಪನ್ಪುಜೇರು. ದಯಪಂಡ ಸೃಷ್ಟಿ ರಜೋ ಪ್ರಧಾನುಡು ಕ್ರೈಸ್ತ ಬರ್ಪೆ. ಒವ್ವೇ ಬುದ್ಧ ಅತ್ತುಂಡ ಕ್ರೈಸ್ತನ ಶರೀರಡು ಭಗವಂತೆ ಬರ ಸಾಧ್ಯಜ್ಜಿ. ಬರುಪುನ ಒಂಜೇ ಬಾರಿ ಬೊಕ್ಕ ಪರತ್ತು ಪ್ರಪಂಚಡು ಹೊಸ ಪ್ರಪಂಚನು ಸ್ಥಾಪನೆ ಮಲ್ಪೆರೆಗಾದೆ ಬರ್ಪೆರು. ತಮೋ ಪ್ರಧಾನ ಪ್ರಪಂಚನು ಪರಿವರ್ತನೆ ಮಲ್ತದು ಸತೋ ಪ್ರಧಾನ ಅದು ಮಲ್ಪೆರೆ ಅವಶ್ಯವಾದ ಸಂಗಮಿಗೊಟ್ಟು ಬರ್ಪೇರು. ಬೊಕ್ಕ ಒವ್ವೇ ಸಮಯಡ್ಲ ಬರ್ರ ಸಾಧ್ಯಜ್ಜಿ. ಆರು ಬತ್ತದು ಹೊಸ ಪ್ರಪಂಚನು ಸ್ಥಾಪನೆ ಮಲ್ಪೊಡಾಪುಂಡು. ಅರೆಗೆ ಸ್ವರ್ಗದ ರಚಯಿತ ಪಂದು ಪನೊಡಾಪುಂಡು. ಡ್ರಾಮಾನುಸಾರ ಸಂಗಮಯುಗತ ಪುದರ್ಲ ಉಂಡು. ಕೃಷ್ಣಗ ಅಪ್ಪ ಅತ್ತಂಡ ಪತಿತ ಪಾವನ ಪಂಡದ ಪಣಪುಜೇರು. ಕೃಷ್ಣನ ಮಹಿಮೆನೆ ಬೇತೆಯದುಂಡು. ಬಾಬಾ ಏಪಲ ತೆರಿಪ ಒಂದುಪ್ಪೇರು. ಸುರುಸುರುಕು ಏರೆಗೆ ತೆರಿಪನಗ ಗುರಿ ಉದ್ದೇಶನು ತೆರಿಪಲೆ. ಭಾರತಡು ಲಕ್ಷ್ಮೀನಾರಾಯಣರ್ನ ರಾಜ್ಯ ಎತ್ತುಂಡು. ಅಪಗ ಒಂಜಿ ಧರ್ಮ ಒಂಜಿ ರಾಜ್ಯ ಎತ್ತುಂಡು. ಆದಿಸನಾತನ ದೇವಿ ದೇವತಾ ಧರ್ಮ ಇತ್ತುಂಡು. ಒಂಜೆ ಅದ್ವೈತ ಧರ್ಮ ಇತ್ತುಂಡು. ಸ್ವರ್ಗನು ಸ್ಥಾಪನೆ ಮಲ್ಪುನ ಓರಿ ಬಾಬನ ಕರ್ತವ್ಯನೇ ಆದುಂಡು. ಆರು ಎಂಚ ಸ್ಥಾಪನೆ ಮಲ್ಪೆರು ಪನ್ಪುನಲ ಸಹ ಸ್ಪಷ್ಟವಾದುಂಡು. ಸಂಗಮೊಡೆ ಬಾಬಾ ಬತ್ತದು ತೆರಿಪವೆರು. ಜೋಕುಲೆ ದೇಹದ ಮಾತ ಧರ್ಮನು ಬುರ್ದು ನಿಕ್ಲೆನು ಆತ್ಮ ಪಂಡದು ತೆರಿಲೆ. ಲಕ್ಷ್ಮೀನಾರಾಯಣರ್ನ ಚಿತ್ರದ ಬಗ್ಗೆ ಸಂಪೂರ್ಣವಾದ ತೆರಿಪವಡು. ಶಿವಬಾಬನ ಚಿತ್ರಲ ಉಂಡು. ಶಿವಬಾಬನ ಮಹಿಮೆಲ ಚಿತ್ರಲ ಮಸ್ತು ಪೊರ್ಲಾದು ಮಲ್ತುದೆರು. ಇಂದು ನರರ್ದು ನಾರಾಯಣಾಪುನ ಸತ್ಯ ಕಥೆಯಾದುಂಡು. ಇಂದೆಕ್ ರಾಧಾಕೃಷ್ಣನ ಕಥೆ ಪಂದು ಪನ್ಪುಜೇರು.
ಸತ್ಯನಾರಾಯಣನ ಕಥೆಯಿಂದೇ ಪನ್ಪೇರು. ಬಾಬಾ ನಿಕ್ಲೇನು ನರದು ನಾರಾಯಣ ಅದು ಮಲ್ಪೇರು. ಸುರುಕು ಎಲ್ಲಿಯ ಬಾಲೆ ಅದು ಪುನಗ ಐಕ್ ನರ ಪಂದು ಪನೋಡಾಪುಜಿ. ನರ ನಾರಾಯಣ ನಾರಿ ಲಕ್ಷ್ಮಿ ಬಂದು ಪನೋಡಾಪುಂಡು. ಐನೆರ್ದವರ ನಿಕುಲು ಜೋಕುಲು ಈ ಚಿತ್ರದ ಬಗ್ಗೆ ಎಡ್ಡೆ ತೀರಿಪೋಡು. ಸನ್ಯಾಸಿಲಂತೂ ಆದಿ ಸನಾತನ ದೇವಿ ದೇವತಾ ಧರ್ಮವನ್ನು ಸ್ಥಾಪನೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಶಂಕರಾಚಾರ್ಯರು ಬರ್ಪುನನೇ ರಜೋಪ್ರಧಾನ ಸಮಯಡು 6 ರಾಜಯೋಗವನ್ನು ಕಲ್ಪೆರೆ ಸಾಧ್ಯ ಇಜ್ಜಿ. ಬಾಬಾ ಸಂಗಮೆಗೊಟ್ಟು ಬರ್ಪೇರು ಬೊಕ್ಕ ಮಸ್ತ್ ಜನ್ಮದ ಅಂತಿಮ ಸಮಯಡು ಯಾನು ಪ್ರವೇಶ ಮಲ್ಪೆ ಪನ್ಪೇರು. ಮಿತ್ ತ್ರಿಮೂರ್ತಿಯುಲ್ಲ ಉಪ್ಪೇರು. ಐಟ್ ಬ್ರಹ್ಮ ಯೋಗುಡು ಕುಳ್ದೇರು. ಶಂಕರನ ಜೊತೆ ಅತನ ಶಂಕರನ ಪಾತಿರನೆ ಬೇತೆಯಾದುಂಡು. ಬೋರಿದ ಮಿತ್ ಸವಾರಿ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಬಾಬಾ ಅಂತೂ ಮುಲ್ಪನೆ ಬತ್ತದು ತೆರಿಪವಡಾಪುಂಡು. ವಿನಾಶಲ ಸಹ ಮುಲ್ಪನೆ ಆಪುಂಡು. ವಿಶ್ವಡು ಶಾಂತಿ ಸ್ಥಾಪನೆ ಅವಡು ಬಂದು ಮನುಷ್ಯರು ಪನ್ಪೇರು. ಅವು ಅಂತೂ ಇತ್ತೆ ಸ್ಥಾಪನೆ ಯಾವೊಂದುಂಡು. ಐನೆರ್ದವರನೇ ಬುದ್ಧಿಡು ಬರ್ಪುಂಡು. ಚಿತ್ರದ ಬಗ್ಗೆ ನಿಕುಲು ಮಸ್ತ್ ಎಡ್ಡೆ ತೆರಿಪವಲಿ. ಏರು ಶಿವನ ಅಂಚೆನೆ ದೇವತೆಲ್ನ ಭಕ್ತಿ ಮಲ್ಪೆರೋ ಅಕಲಿಗೆ ತೆರಿಪವಡಾಪುಂಡು. ಅಕಲು ಇನ್ನೇನು ಬೇಗನೆ ಒತ್ತೊನೋರು. ಬಾಕಿ ವಿಜ್ಞಾನ ಅಂಚೆನೆ ಪ್ರಕೃತಿ ಇಂಚಿನೇನು ಒತ್ತೊನ್ನಕಲ್ನ ಬುದ್ಧಿಡು ಕುಲ್ಲುಜಿ. ಬೇತೆ ಧರ್ಮದಕಲ್ನ ಬುದ್ಧಿಡ್ಲ ಬರ್ಪುಜಿ. ಏರು ಬೇತೆ ಧರ್ಮಡು ಮತಾಂತರ ಆಪೇರು ಕುಡ ಬರ್ಪೇರು ಅಕಲ್ನ ಚಿಂತೆದೆಗ್ ಮಲ್ಪುಡು. ದೇವತಾ ಧರ್ಮದಕುಲು ಅಂಚೆನೆ ಮಸ್ತ್ ಭಕ್ತಿ ಮಲ್ಪುನಕಲು ತಮ್ಮ ಧರ್ಮಡೆ ಮಸ್ತ್ ಪಕ್ಕ ಆದುಪ್ಪೇರು. ಆಯ್ನೆರ್ದವರ ದೇವತೆಲ್ನ ಪೂಜಾರಿ ಲೆಗ್ಪೋದು ತೆರಿಪಲೆ. ಹಿರಿಯ ವ್ಯಕ್ತಿಲು ಏಪಲ ಬರ್ಪುಜೇರು. ಬಿರ್ಲಾದಕಲು ಈ ತೊಂಜಿ ಮಂದಿರನು ಕಟ್ಟವೆರು. ಆಂಡ ಅಕಲ್ನ ಕೈತಲು ಜ್ಞಾನನು ಕೇನ್ನ ಸಮಯ ಒಲ್ಪೊಂಡು. ಇಡೀ ದಿನ ವ್ಯವಹಾರಡೆ ಉಪ್ಪೇರು. ಪಂಡ ಅಕಲ್ನ ಬುದ್ಧಿಡು ವ್ಯವಹಾರನೇ ಉಪ್ಪುಂಡು. ಅಕಲಿಗೆ ಮಸ್ತ್ ಕಾಸು ಬರೊಂದು ಉಪ್ಪುಂಡು ಪಂಡಿತ್ತಂಡ 5 ಮಂದಿರನು ಕಟ್ಟವೆರು. ನನ್ನ ಹೆಚ್ಚಿನ ಕಾಸು ತಿಕ್ಕುಂಡು. ಇಂದು ದೇವತೆಲ್ನ ಕೃಪೆಯಾದುಂಡು ಪಂದು ತೆರಿವೆರು. ನಿಖಲ್ನ ಕೈತಲು ಏರೆ ಬರಡು ಅಕಲಿಗೆ ಲಕ್ಷ್ಮೀನಾರಾಯಣ ಚಿತ್ರವನ್ನು ತೆರಿಪಲೆ. ನಿಕುಲು ವಿಶ್ವಡು ಶಾಂತಿನು ಇಷ್ಟ ಮಲ್ಪರ. ಆ ಶಾಂತಿದ ರಾಜ್ಯ ಎಂದುವೇ ಪ್ರಪಂಚಡಿತ್ತರು. ಇಂಚಿನ ದಿನಾಂಕ ಮುಟ್ಟಲ ಸೂರ್ಯವಂಶಿ ರಾಜಧಾನಿಯನ್ನು ತೂದು ಮಸ್ತ್ ಶಾಂತಿ ಇತ್ತನು ಪಂಡ. ಸೂರ್ಯವಂಶಿ ರಾಜಧಾನಿ ತೂಲೆ ಮಸ್ತ್ ಶಾಂತಿ ಇತ್ತನು. 5 ಬೊಕ್ಕ 2 ಕಲೆಗಳು ಕಡಿಮೆಯಾದ ಬುಡುಪುಂಡು. ಈ ಚಿತ್ರದ ಮಿತ್ತೆ ಮಾತಲ ಆಧಾರಿತವಾದುಂಡು. ಇತ್ತೆ ನಿಕುಲು ವಿಶ್ವಡು ಶಾಂತಿನು ಇಷ್ಟ ಮಲ್ಪರು. ಐನರ್ದವರ ಓಡಿಗೆ ಪೋಪರು. ಬಾಬನ ಮಾರ್ಗ ಅಂತೂ ಏರೆಗಳ ಗೊತ್ತಿಜ್ಜಿ. ಎಂಕುಲ ಆತ್ಮಲು ಶಾಂತ ಸ್ವರೂಪಾದುಲ್ಲ ಮೂಲವತನೊಡುಪ್ಪ. ಅವೇ ಶಾಂತಿಧಾಮವಾದುಂಡು. ಅವು ಈ ಪ್ರಪಂಚಡು ಇಜ್ಜಿ. ಐಕ್ ನಿರಾಕಾರಿ ಪ್ರಪಂಚ ಪಂದು ಪನೋಡಾಪುಂಡು. ಬಾಕಿ ವಿಶ್ವ ಪಂದು ಇದಕ್ಕೆ ಪನೋಡಾಪುಂಡು. ವಿಶ್ವಡು ಏಪ ಹೊಸ ಪ್ರಪಂಚ ಉಪ್ಪುಂಡು. ಅಪಗನೆ ಶಾಂತಿ ಇಪ್ಪುಂಡು. ವಿಶ್ವದ ಮಾಲೀಕರು ಮುಲ್ಪನೆ ಕುಲ್ದೇರು. ಬಡವೆರಿ ಪಾತೆರನು ಮಸ್ತ್ ಎಡ್ಡೆ ತೆರಿಪೋದು ಕೊರ್ಪೆರು. ಈ ಪಾತೆರ ಮಸ್ತ್ ಎಡ್ಡೆ ಅದುಂಡು. ಎಂಕುಲು ಮಾರ್ಗನು ನಾಡೊಂದುಲ್ಲ ಪಂದು ಕೆಲವೆರು ಪನ್ಪೇರು. ಮಾರ್ಗದ ಬಗ್ಗೆನೆ ಗೊತ್ತಿಜ್ಜಿ ಪಂದು ನಾಡೊಂದುಪ್ಪುನ ಅಂದಲ್ಲ ದಾದ. ಬಾಬಾ ಬೊಕ್ಕ ಜೀವನ್ ಮುಕ್ತಿದ ಮಾರ್ಗನು ತೆರಿಪವನಾರು ಏರ್ಲ ಇಜ್ಜಿ. ಶಾಂತಿಯಿಂದ ಪನೊಂದುಪ್ಪೇರು. ಬಾಕಿ ಶಾಂತಿ ಏಪ ಇತ್ತುಂಡು. ಎಂಚ ಸ್ಥಾಪನೆ ಅಂಡು ಪನ್ಪುನ ಏರೆಗ್ಲ ಗೊತ್ತಿಜ್ಜಿ. ಏತೊಂಜಿ ಸಮ್ಮೇಳನ ಇಂಚಿನೇನು ಮಲ್ತೊಂದುಪ್ಪೇರು. ಐನೆರ್ದವರ ಅಕ್ಲೇನು ಕೇನೋಡಾಪುಂಡು. ನಿಕುಲು ಏಪಾಂಡಲ ವಿಶ್ವಡು ಶಾಂತಿದ ಎಂಚ ಸ್ಥಾಪನೆ ಆಪುಂಡು ಪಂದು ತೂವೊಂದುಲ್ಲರ. ನಿಕುಲು ಪ್ರಜೆಕುಲು ಪರಸ್ಪರ ಇದಾಯಗ ತಬ್ಬಿಬ್ಬಾಪರು. ಸಮ್ಮೇಳನನು ಮಲ್ತೊಂದುಪ್ಪರು. ಒಲ್ಪಡ್ದಾಂಡಲ ಉತ್ತರ ತಿಕ್ಕುಜಿ. ವಿಶ್ವಡು ಶಾಂತಿ ಅಂತ ಇತ್ತೆ ಬಾಬನ ಮೂಲಕ ಸ್ಥಾಪನೆ ಒಂದುಂಡು. ನಿಕುಲು ಪನ್ಪರು ಕ್ರೈಸ್ತ ಬರ್ರೆಗ್ 3000 ವರ್ಷದ ಪಿರೋಡು ಸ್ವರ್ಗ ಇತ್ತಂಡು. ಅಪಗ ಅಲ್ಪನೆ ಶಾಂತಿ ಇತ್ತನು. ಒಂಜಿ ವೇಳೆ ಅಲ್ಪಲ ಅಶಾಂತಿ ಇತ್ತಿಂದ ಶಾಂತಿ ನನ್ನ ಒಲ್ಪೊಡ್ದು ತಿಕ್ಕುಂಡು. ಇನ್ನೇನು ಮಸ್ತ್ ಎಡ್ಡೆ ತೆರಿಪೋಡು. ಈ ಸಮಯಡಂತೂ ನಿಕ್ಲಿಗೆ ಈ ತೊಂಜಿ ಪಾತೆರ್ರೆ ಸಮಯನು ಕೊರ್ಪುಜೇರು. ದೇಪಂಡ ಇತ್ತೆ ಅಕ್ಲಿಗೆ ಕೇನುನ ಸಮಯ ಬೈಜ್ಜಿ. ಕೇನ್ರೆಗ್ಲ ಸಹ ಸೌಭಾಗ್ಯ ಬೋಡತ್ತೆ. ನಿಕುಲು ಪದಮ ಭಾಗ್ಯಶಾಲಿ ಜೋಕುಲು ಬಾಬಾರ್ದು ಕೇನುನ ಅಧಿಕಾರಿ ಆದುಲ್ಲರು. ಬಾಬನ ವಿನಃ ಬೇತೇರ್ಲ ತೆರಿಪೇರು ಸಾಧ್ಯಜ್ಜಿ. ಬಾಬಾ ನಿಕುಲು ಜೋಕುಲಿಗೆ ತೆರಿಪೇರು. ಇಂದು ರಾವಣ ರಾಜ್ಯ ಬಾದುಂಡು. ಐನರ್ದವರ ಮುಲ್ಪ ಶಾಂತಿ ಪೆರೆಂಚ ಸಾಧ್ಯ. ರಾವಣ ರಾಜ್ಯೋಡು ಮಾತೆರ್ಲ ಪತಿತಾದುಲ್ಲೇರು. ಎಂಕ್ಲೇನು ಪಾವನ ಮಲ್ಪಲೆ ಬಂದು ಲೆಪ್ಪೇರು. ಪಾವನ ಪ್ರಪಂಚ ಅಂತಿ ಲಕ್ಷ್ಮೀನಾರಾಯಣನಾದುಂಡು. ರಾಮ ರಾಜ್ಯ ಪೊಕ್ಕ ರಾವಣ ರಾಜ್ಯೋಡು ಏತೊಂಜಿ ಅಂತರ ಉಂಡು. ಸೂರ್ಯವಂಶಿ ಚಂದ್ರವಂಶಿ 5 ದೊಕ್ಕ ರಾವಣ ವಂಶಿಯಾದುಲ್ಲೇರು. ಈ ಸಮಯಲ ಕಲಿಯುಗ ರಾವಣ ಸಂಪ್ರದಾಯವಾದುಂಡು. ಮಲ್ಲಕುಲು ಸಹ ಒರಿ ನನುರ್ಯನ ಮಿತ್ತು ಮಸ್ತ್ ಕೋಪ ಮಲ್ತೊಂದು ಎಪ್ಪೇರು. ಯಾನ್ ಇಂಚಿನ ಯಾದುಲ್ಲೆ ಪನ್ಪುನ ಮಸ್ತ್ ಅಹಂಕಾರ ಉಪ್ಪುಂಡು. ಐನರ್ದವರ ಈ ಲಕ್ಷ್ಮೀನಾರಾಯಣರ್ನ ಚಿತ್ರದ ಬಗ್ಗೆ ತಿರಿಪೋನ ಮಸ್ತ್ ಸಹಜವಾದುಂಡು. ಪನ್ಲೆ ಮೊಕಲ್ನ ರಾಜ್ಯಡೆ ವಿಶ್ವಡು ಶಾಂತಿ ಇತ್ತುಂಡು.
ಬೊಕ್ಕ ಒವ್ವೇ ಧರ್ಮ ಇಜ್ಜಂಡು ವಿಶ್ವಡು ಶಾಂತಿ ಅಂತೂ ಮುಲ್ಪನೆಪ್ಪುಂಡು ಆಯ್ನೆರ್ದವರ ಇಂದು ಮುಖ್ಯವಾಯಿನ ಚಿತ್ರವಾದುಂಡು. ಮಸ್ತ್ ಚಿತ್ರದ ಬಗ್ಗೆ ತೆರಿಪವನ್ನೆರ್ದವರ ಮನುಷ್ಯನ ವಿಚಾರಲು ಬೇತೆ ಕಡೆ ಪಿದೆರ್ದು ಪೋಪುಂಡು. ಎಂಚಿನ ತೆರಿಯೊಂಡೆರೋ ಅವು ಸಹ ಮರೆತು ಪೋಪುಂಡು. ಆಯ್ನೆರ್ದವರೇನೆ ಟೂ ಮೆನಿ ಕುಕ್ಸ್ ಪಂಡ್ದು ಪನೊಡಾಪುಂಡು. ಮಸ್ತ್ ಚಿತ್ರಗಳು ಉಪ್ಪುಂಡು ಬೊಕ ಮಸ್ತ್ ಉಪ ಕಥೆಗಳನ್ನ ಮಾದರಿಲು ಉಪ್ಪುಂಡು ಪಂಡಿತ್ತಂಡ ಅಲ್ಪ ಮೂಲ ಪಾತ್ರ ಬುದ್ಧಿರ್ದು ಪಿದೆರ್ದು ಪೋಪುಂಡು. ಕೆಲವೆರೆ ವಿರಳವಾದ ಬಾಬಾ ಇಂದೇನು ಸ್ಥಾಪನೆ ಮಲ್ಪೇರು ಪಂದು ತೆರಿಯುನೇರು. 84 ಜನ್ಮಲು ಈ ಮಕ್ಕಳಿಗೋಸ್ಕರನೇ ಆದುಂಡು. ಉದಾಹರಣೆಗೆ ಒರಿಯನೇ ತೊಜಿಪವೇರು ಮಾತೆರಲ ಇಂಚ ತೊಜಿಪೇರೆ ಸಾಧ್ಯ. ಎಂಚ ಶಾಸ್ತ್ರೋಡ್ಲ ಸಹ ಒರಿ ಅರ್ಜುನನ ಪುದರ್ನ ದೀತೆರತ್ತೆ. ಶಾಲೆಡು ಶಿಕ್ಷಕರು ಒರಿಯಗೆ ಓದವಿರ್ತಾನೆ ಅಂಚೆನೆ ಇಂದುಲ ಸಹ ಶಾಲೆ ಆದುಂಡು. ಗೀತೆಡು ಶಾಲೆದ ರೂಪದಾಲ ಕೊರ್ತಿಜೇರು. ಕೃಷ್ಣ ಎಲ್ಯ ಬಾಲೆ ಆದುಲ್ಲೆ ಆಯ್ನೆದವರ ಗೀತೆನು ಎಂಚ ತೆರಿಪೇರೆ ಸಾಧ್ಯ. ಇಂದು ಭಕ್ತಿ ಮಾರ್ಗವಾದುಂಡು. ಈ ನಿಖಲ್ನ ಬ್ಯಾಡ್ಜ್ ಸಹ ಮಸ್ತ್ ಸೇವೆ ಮಲ್ಪುಂಡು. ಇನ್ನು ಮಾತೆರ್ದಲ ಎಡ್ಡೆ ಆದುಂಡು. ಸುರುಕು ಶಿವಬಾಬನ ಚಿತ್ರದ ಎದುರುಡು ಕನಲೆ 5 ಪಕ್ಕ ಲಕ್ಷ್ಮೀನಾರಾಯಣ ಚಿತ್ರದ ಎದುರುಡು ಉಂತವಡು. ನಿಖುಲು ಶಾಂತಿನು ಇಷ್ಟ ಮಲ್ಪರ ಐದವರ ಅವು ಕಲ್ಪ ಕಲ್ಪೊಡ್ಲ ಬಾಬನ ಮೂಲಕನೇ ಸ್ಥಾಪನೆಯಾಪುಂಡು. ನಿಖುಲು ಈ ಚಕ್ರವನ್ನು ತೆರಿಯೊಂದರು. ಸುರುಕು ನಿಖುಲು ಸಹ ತುಚ್ಛ ಬುದ್ಧಿದಕ್ಲಾದಿತ್ತರು. ಇತ್ತೆ ಬಾಬಾ ಸ್ವಚ್ಛ ಬುದ್ಧಿಯಾದು ಮಲ್ಪೇರು. ಇನ್ನೇನು ಬರೆಯೋಡು ಪರಮಪಿತ ಪರಮಾತ್ಮನ ವಿನಃ ಬೇತೇರ್ಲ ಏರ್ನನೇ ಸದ್ಗತಿನ ಮಲ್ಪೆರೆ ಸಾಧ್ಯಜ್ಜಿ. ವಿಶ್ವಡು ಶಾಂತಿನ ಸ್ಥಾಪನೆ ಮಲ್ಪೆರೆ ಸಾಧ್ಯಜ್ಜಿ. ಬಾಬನ ಇಂದು ಮಾತೆಲ್ಲ ಮಲ್ತೊಂದುಲ್ಲೇರು. ಮಾತೆಲ್ಲ ಅರೆನೆ ನೆನಪು ಮಲ್ಪೇರು. ಮುಖ್ಯ ಚಿತ್ರಲು ಇಂದು ರಡ್ಡಾದುಂಡು. ಓಡೆಮುಟ್ಟ ಈ ಚಿತ್ರದ ಬಗ್ಗೆ ಪೂರ್ಣ ತೆರಿಯುಜೆರೋ ಅಡಿಮುಟ್ಟಗಳ ಈ ಚಿತ್ರನು ಬುಡ್ದು ಗದ್ಯರೆ ಬಲ್ಲಿ. ಇಂದೇನು ತೆರಿಯೋನಂದು ಎತ್ತಂಡ ಬೊಕ್ಕದಾಲ ತೆರಿಯೊಂಜೇರು ಬಂದರ್ಥ. ಸಮಯ ಎಲ್ಲ ವ್ಯರ್ಥ ಅದು ಬುಡ್ಪುಂಡು. ಬುದ್ಧಿಡು ಕುಲ್ಲುಜ್ಜಿ ಪಂಡಿತ್ತಂಡ ಆಕಳಿನ ಮಸ್ತ್ ಸರಿ ಮಲ್ಪೋಡಾಪುಂಡು. ಇಂದೆಟ್ಟು ತೆರಿಪದು ಕೊರ್ಪುನಕಲು ಮಸ್ತ್ ಎಡ್ಡೆ ಅಕಲು ಬೋಡಾಪುಂಡು. ಒಜ್ಜಿ ವೇಳೆ ಮಾತೆರೆತ್ತಂಡ ಎಡ್ಡೆನೆ ಆದುಂಡು. ಇಂದೆಟ್ಟು ಏರ್ಲ ಬೇಜಾರಾದು ಪುಜೇರು. ಇನ್ನು ಅಂತೂ ಮಾತೆರೆಗ್ಲ ಗೊತ್ತುಂಡು. ಆಂಡ ಏರಿಯೇರು ತೆರಿಪೋನೆಟ್ಟು ತೀಕ್ಷ್ಣವಾದುಲ್ಲೇರು. ಮೋಹಿನಿ ಮನೋಹರ್ ಗೀತಾ ಮುಕುಲು ಮಸ್ತ್ ಎಡ್ಡೆಡ್ಡೆ ಜೋಕುಲಾದುಲ್ಲೇರು. ಆಯ್ನೆದವರ ಸುರುಕು ಲಕ್ಷ್ಮೀನಾರಾಯಣರ್ನ ಚಿತ್ರದ ಬಗ್ಗೆ ಪಕ್ಕ ಮಲ್ಪೋಡು. ತೆರಿಪಲೆ ಈ ಪಾತೆರನು ಎಡ್ಡೆ ತೆರಿಯೋನ್ಲೆ ಅಪಗ ಅಕುಲು ಶಾಂತಿದ ಪ್ರಪಂಚಡು ಪೋಯರೆ ಸಾಧ್ಯ. ಮುಕ್ತಿ ಜೀವನ್ ಮುಕ್ತಿ ರಡ್ಡುಲ ತಿಕ್ಕಿದು ಬಿಡ್ಪುಂಡು. ಮುಕ್ತಿಡಂತೂ ರಡ್ಡುಲ ಮಾತೆರ್ಲ ಪೋಪೇರು. 5 ಬೊಕ್ಕ ನಂಬರ್ ವಾರಾದ ಪಾತ್ರನ ಅಭಿನಯ ಮಲ್ಪೆರೆ ಬರ್ಪೇರು. ಇನ್ನೇನು ತೆರಿಪವನ್ಲ ಸಹ ಮಸ್ತ್ ಆಡಂಬರವಾದ ತೆರಿಪೋಡು ಅರ್ಥಾತ್ ಪೊರ್ಲಾದು ತೆರಿಪೋಡು. ಇಂದು ನಂಬರ್ 1 ಚಿತ್ರವಾದುಂಡು. ವಿಶ್ವಡು ಮುಕುಲೆ ಶಾಂತಿಗೆ ಮಾಲಿಕಾದುಲ್ಲೇರು. ಈ ಪಾತೆರಳು ಬುದ್ಧಿವಂತೆರ್ನ ಬುದ್ಧಿಡೇ ಕುಳ್ಳುಂಡು. ಭಲೆ ಎಡ್ಡೆದುಂಡು ಪಂದು ಪನ್ಪೇರು. ಕಾರುಗು ಬೂರುವೆರು. ಆಂಡ ಬಾಬನು ತೆರಿಯೊಂದೇರ್ದಾನೆ ಅಕ್ಲೇನು ಮಾಯೆ ಬುಡುಪುಜಿ. ವಾ ಬಾಬಾ ಈತು ಶ್ರೇಷ್ಠ ಅದು ಮಲ್ಪೇರು. ಅಕ್ಲೇನು ಎತ್ತೊಂಜಿ ನೆನಪು ಮಲ್ಪೋಡು. ಐನೆರ್ದವರನೆ ಬಾಬಾ ತೆರಿಪೇರು ಜೋಕುಲು ಏನನು ನೆನಪು ಮಲ್ಪುನಗನೆ ನಿಖಲ ಪಾಪಲು ಭಸ್ಮ ಅದು ಪೋಪುಂಡು. ಸತೋ ಪ್ರಧಾನ ಅಪರು ಮುಲ್ಪ ಉಲೈಗೆ ಬತ್ತಿನ ಕೂಡಲೇ ಈ ರೀತಿ ಲಕ್ಷ್ಮೀನಾರಾಯಣ ಅಪ್ಪೆ ಬಂದು ತಕ್ಷಣ ಖುಷಿಟ್ಟು ರೋಮಾಂಚನ ಅದು ಬಿಡೋಡು. ಯಾನು ಉಲೈಗೆ ಬರ್ಪೆ ಬೊಕ್ಕ ಲಕ್ಷ್ಮೀನಾರಾಯಣನು ತೂವೊಂದು ಉಪ್ಪೆ ಪಂದು ಮಸ್ತ್ ಖುಷಿ ಆಪುಂಡು. ಓಹೋ ಬಾಬಾ ಎಂಕ್ಲಿನ ಈ ರೀತಿ ಮಲ್ತೊಂದುಲ್ಲೇರು. ವಾಹ್ ಬಾಬಾ ವಾಹ್ ಪನ್ಪೆ. ಲೌಕಿಕ ಇಲ್ಲಲು ಏರ್ನ ಅಪ್ಪಾಂಡಲ ಮಲ್ಲ ಹುದ್ದೆಡು ಉಪ್ಪೇರುಂದಿತ್ತಂಡ ಎನ್ನ ಅಪ್ಪ ಮಂತ್ರಿಯಾದುಲ್ಲೇರು ಪಂದು ಜೋಕ್ಲೆಗು ಖುಷಿ ಆಪುಂಡು. ಅಂಚೆನೆ ಬಾಬಲ ಎಂಕ್ಲೆನ ಈ ರೀತಿ ಮಲ್ತೊಂದುಲ್ಲೇರು ಪಂದು ನಿಕ್ಲೆಗು ಜೋಕ್ಲೆಗು ಏತೊಂಜಿ ಖುಷಿ ಇಪ್ಪೋಡು. ಆಂಡ ಮಾಯೆ ಮರೆಪದು ಬಿಡ್ಪುಂಡು. ಮಸ್ತ್ ವಿರೋಧ ಮಲ್ತೊಂದಿತ್ತದು ನಿಕುಲು ಜೋಕ್ಲೆಗು ಮಸ್ತ್ ಖುಷಿ ಇಪ್ಪೋಡು. ದೈವಿ ಗುಣಕುಲನ್ನು ಸಹ ಧಾರಣೆ ಮಲ್ಪೊಡು. ಆತ್ಮಾಭಿಮಾನಿ ಭವ ಜೋಕುಲು ಆತ್ಮನು ಸಹೋದರನ ರೂಪೊಡು ತೂಲೆ. ಅಪಗ ಸ್ತ್ರೀಯರಲ್ಲ ಸಹ ಆತ್ಮದ ರೂಪೊಡೆ ತೂಪರು. ಕುದೃಷ್ಟಿ ಬರ್ಪುಜಿ ಏಪ ನಿಕುಲು ಸಹೋದರನ ದೃಷ್ಟಿ ಹಿಡಿದು ತೂಪುಜರೋ ಅಪಗನೆ ಮನಸ್ಸದ ಬಿರುಗಾಳಿಲು ಬರ್ಪುಂಡು. ಇಂದೆಟ್ಟು ಮಸ್ತ್ ಪರಿಶ್ರಮ ಉಂಡು. ಎಡ್ಡೆ ಅಭ್ಯಾಸ ಬೋಡು. ಆತ್ಮಾಭಿಮಾನಿ ಆವಡು. ಕರ್ಮಾತೀತ ಸ್ಥಿತಿಯಂತೂ ಅಂತ್ಯೊಡೆ ಆಪುಂಡು. ಸರ್ವಿಸ್ ಮಲ್ಪನ ಜೋಕುಲೆ ಪಾಪನ ಹೃದಯ ನೇರುವೆರು. ತಡವಾದ ಬರ್ಪುನಕುಲು ಸಹ ಅಕುಲ್ಲ ಸಹ ತೀವ್ರ ಪುರುಷಾರ್ಥ ಮಲ್ತದು ದುಂಬು ಪೋಪೇರು. ನಿಕುಲು ಜೋಕುಲು ಸುರುತ ಇತಿಹಾಸನು ಕೇಂಡರು. ಮೊಕಲು ಎಂಚ ಗೃಹಸ್ಥನು ಬುಡಿಯರು. ರಾತ್ರಿಯೇ ಬಲ್ತದು ಬತ್ತೇರು. 5 ಬೊಕ್ಕ ಈ ತೊಂಜಿ ಜೋಕ್ಲೆನು ಪಾಲನೆ ಮಲ್ಪೊಡಾಂಡು. ಇಂದಕ್ಕೆ ಭಟ್ಟಿ ಪಂದು ಪನೊಡಾಪುಂಡು. ಆ ಭಟ್ಟಿರ್ದು ನಂಬರ್ 1 ಸಿದ್ಧ ಆಯರು. ಇಂದು ಅಂತೂ ಅದ್ಭುತವಾದುಂಡು. ಬಾಬಾ ನಿಕ್ಲೆನು ಇಂಚಿನ ಪೊರ್ಲಾಯ್ನ ಸ್ವರ್ಗದ ಮಾಲಿಕಾದು ಮಲ್ಪೇರು.
ಸ್ವಯಂ ಭಗವಂತನೇ ನಿಕ್ಲಿಗೆ ಓದವಿರು ಏತೊಂಜಿ ಸಾಧಾರಣವಾದುಲ್ಲಿರು ಪ್ರತಿನಿತ್ಯಲ ನಿಕ್ಲಿಗೆ ಏತೊಂಜಿ ತೆರಿಪವಿರು ಬೊಕ ಜೋಕುಲಿಗೆ ನಮಸ್ಕಾರನು ಪನ್ಪೆರು ಜೋಕುಲೆ ನಿಕುಲು ಎನರ್ದುಲ ಉನ್ನತವಾದು ಪೋಂದುಲ್ಲರು ನಿಕುಲೆ ಕಂಗಾಳೆರ್ದು ಡಬಲ್ ಕಿರೀಟಧಾರಿ ವಿಶ್ವದ ಮಾಲೀಕ ಅಂದುಲ್ಲರು ಆಯ್ನೆರ್ದವರ ಬಾಬಾ ನಿಕುಲಿಗೆ ತೆರಿಪೇರೆ ಮಸ್ತ್ ರುಚಿರ್ದು ಬರ್ಪೇರು ಲೆಕ್ಕೆಜ್ಜನಾತ್ ಬಾರಿ ಬತ್ತದುಪ್ಪೇರು ಇಂದು ನಿಕುಲು ರಾಮನಾಯನ ಎನರ್ದು ರಾಜ್ಯನು ಪಡೆಪರು ಐದು ಬೊಕ್ಕ ನಿಕುಲು ರಾಜ್ಯನು ರಾವಣರ್ದು ಕಳೆಯುವವರು ಇಂದು ಆಟವಾದುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಳಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕುಳಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಳಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದು ಮುಖ್ಯ ಸಾರ ಒಂಜಿ ಆತ್ಮನು ಸದಾ ಸತೋ ಪ್ರಧಾನ ಮಲ್ತೊಂಡ್ರೆಗಾದು ಒರಿ ಸರ್ವಶಕ್ತಿವಂತ ಬಾಬರ್ದು ಶಕ್ತಿಯನ್ನು ಪಡೆಯೋಡು ಆತ್ಮಾಭಿಮಾನಿ ಆಪನ ಪುರುಷಾರ್ಥ ಮಲ್ಪುಲೆ ಎಂಕುಲು ಆತ್ಮಲು ಸಹೋದರ ಅದುಲ್ಲ ಪನ್ಪನ ಅಭ್ಯಾಸನು ನಿರಂತರ ಮಲ್ತೊಂದುಪ್ಪುಲೆ ಬಾಬಾ ಬೊಕ್ಕ ಲಕ್ಷ್ಮೀನಾರಾಯಣನ ಚಿತ್ರದ ಬಗ್ಗೆ ಪ್ರತಿಯೊರೆಗಳ ವಿಸ್ತಾರವಾದ ತೆರಿಪಲೆ ಬೇತೆಂಬ ಆತೆರಡು ಸಮಯನು ವ್ಯರ್ಥ ಮಲ್ಪೊಡ್ಚಿ ವರದಾನ ಧರಣಿ ನಾಡಿ ಬೊಕ್ಕ ಸಮಯನು ತೂದು ಸತ್ಯ ಜ್ಞಾನನು ಪ್ರತ್ಯಕ್ಷ ಮಲ್ಪುನಂಚಿನ ಜ್ಞಾನಪೂರ್ಣ ಆತ್ಮಭವ ಬಾಬನ ಈ ಹೊಸ ಜ್ಞಾನ ಸತ್ಯ ಜ್ಞಾನವಾದುಂಡು ಈ ಹೊಸ ಜ್ಞಾನೋರ್ದೆ ಹೊಸ ಪ್ರಪಂಚದ ಸ್ಥಾಪನೆ ಆಪುಂಡು ಈ ಅಧಿಕಾರ ಬೊಕ್ಕ ನಶ್ಯತ ಸ್ವರೂಪಡು ಇಮರ್ಜೆ ಆದು ಪಡ್ ಆಂಡ ಇಂದೆತ ಅರ್ಥ ಇಂಚತ್ತು ಏರೆ ಬತ್ತೆರೊಂದಿತ್ತಂಡ ಹೊಸ ಜ್ಞಾನದ ಹೊಸ ಪಾತೆರನು ತೆರಿಪಲೆ ಆಕಲೇನು ಗೊಂದಲೋಡು ಕನವಚ್ಚಿ ಧಾರಣಿ ನಾಡಿ ಬೊಕ್ಕ ಸಮಯ ಮಾತತು ಒಂದು ಜ್ಞಾನ ಕೊರಡು ಇಂದು ಜ್ಞಾನ ಪೂರ್ಣಿರ್ನ ನಿಶಾನಿಯಾದುಂಡು ಆತ್ಮದ ಇಚ್ಛೆ ತೂಲೆ ನಾಡಿ ತೂಲೆ ಧರಣಿ ಮಲ್ತೊನ್ಲೆ ಆಂಡ ಊಲೈಗೆ ಸತ್ಯತೆದ ನಿರ್ಭಯತೆದ ಶಕ್ತಿ ಖಂಡಿತ ಉಪ್ಪೋಡು ಅಪಗ ಮಾತ್ರ ಸತ್ಯ ಜ್ಞಾನನು ಪ್ರತ್ಯಕ್ಷ ಮಲ್ಪೆರೆ ಸಾಧ್ಯ. ಸ್ಲೋಗನ್ ಎನ್ನವು ಪಂಡು ಪನ್ಪುಣಿ ಪಂಡಿತ್ತಂಡ ಎಲ್ಯ ಪಾತೆರನು ಮಲ್ಲಾದು ಮಲ್ಪುನವು ನಿನ್ನವು ಪಂಡು ಪನ್ಪುಣಿ ಪಂಡಿತ್ತಂಡ ಬೆಟ್ಟದಂಚಿನ ಪಾತೆರನು ಪರ್ತಿದ ಸಮಾನ ಮಲ್ಪುನವು ಅವ್ಯಕ್ತ ಸೈಲೆನ್ಸ್ದ ಮೂಲಕ ಡಬಲ್ ಲೈಟ್ ಪರಿಸ್ಥಿತಿದ ಅನುಭವ ಮಲ್ಪುಲೆ ಜವಾಬ್ದಾರಿನೇ ನಿಭಾವಣೆ ಮಲ್ಪುಣಿ ಇದು ಸಹ ಅವಶ್ಯಕವಾದುಂಡು ಆಂಡ ಏತು ಮಲ್ಲ ಜವಾಬ್ದಾರಿ ಆತು ಡಬಲ್ ಲೈಟ್ ಜವಾಬ್ದಾರಿ ನಿಭಾಯಿಸೊಂದು ಜವಾಬ್ದಾರಿದ ಪುದಿರ್ದು ಭಿನ್ನಾಲೆ ಇಂದಿನ ಬಾಬಾಗ ಪ್ರಿಯರು ಪಂದು ಪನೋಡಾಪುಂಡು ಎಂಚಿನ ಮಲ್ಪುಣಿ ಮಸ್ತ್ ಜವಾಬ್ದಾರಿ ಉಂಡು ಪಂದು ಗಾಬರಿ ಅವರ್ಚಿ ಇಂದು ಮಲ್ಪೊಡೆ ಅತ್ತು ಬೊರ್ಚೆ ಇಂದು ಅಂತೂ ಮಸ್ತ್ ಕಷ್ಟ ಉಂಡು ಇಂದು ಅನುಭವ ಪಂಡ ಪುದೆ ಉಂಡು ಡಬಲ್ ಲೈಟ್ ಅರ್ಥಾತ್ ಇಂದೆರ್ದುಲ ಭಿನ್ನ ಓವೇ ಜವಾಬ್ದಾರಿದ ಕರ್ಮದ ಏರುಪೇರುದ ಪುದೆ ಪುಜಿ ಅಚ್ಚ ಓಂ ಶಾಂತಿ.